ನಮಸ್ಕಾರ ಕರೋಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರ ರೆಗ್ಯುಲರ್ ಸ್ವಾಗತ. ಎನ್ನ ಹಸ್ಬೆಂಡ್ 11 ಫೋನ್ ಮಲ್ದೇರು ಗಂಟೆ ಆತನ ಒಂಜಿ ಎನ್ನ ಅಂಗಿ ಗೊಂಜಿ ಇಸ್ತಿರ್ ಪಾಡ್ದಿಲ್ಲ ಪಂದು ಪೊರ್ತೆ ತಾಂಡು ನಲ್ಲ ಬೈದಿಜೇರು ಎಂಗೇಜ್ಮೆಂಟ್ 7 ಗಂಟೆಗೆ ಮರ ರ್ಯಾಮನ್ನ ತಾರು ಒನಸ್ಕನಾಗ ಮಾತ್ರ ಓಪಿನಿ ಬಂದೆ ದುಂಪು ಪೋಪಿಜೇರು ಪಂಡ ನಮ್ಮ ಒಂದು ರಿಲೇಷನ್ ಅತ್ತೆ ಬಟ್ ಪಂತೆ ಎಂಕಲ ಅನಿ ಇಲ್ಲದ ಬುಲ್ಡೋಸರ್ ಬೇಲೆ ಮಲ್ದೇರತ್ತೆ. ಸೊ ಅರ್ನ ಅಕ್ಕಗ ಮೆಗ್ದಿಗದಾನ ಎಂಗೇಜ್ಮೆಂಟ್ ಅಂಚಾದ ಪೋದೊಂಜಿ ಮೋನೆ ತೋಜದು ಬರ್ಪಿನೊಂಜಿ ಕ್ರಮ. ಸೊ ಅಂಚಾದ ನಮ್ಮ ರಿಲೇಷನ್ ಅಂಡ ಬೇಗ ಪೋಡು ಬಟ್ ಅಂಕುಲ್ ರಿಲೇಷನ್ ಅಲ್ಲ ಬೇಗನೆ ಪೋಪುಜ ಅಂಚ ನಲ್ಲ ಬೈಜಿರು ಒಂಜಿ ಗಂಟೆ ಅಂಡ್. ಸೊ ಓಕೆ ಒಂದು ಯಾನ್ ದೂರ ಪಿದಾರ್ದೆ ಬಂಡ ಯಾನ್ ಏನು ಕೊಂಚ ಕಾಸು ಕಟ್ರೆಂಡು ಬೊಕ್ಕ ಆಲ್ತರದ ಹೇಮಕ್ಕನ ಗಡಿ ಪೋಪೆ ಬೊಕ್ಕ ಗಹನಲ್ಲೇ ತೊಂದು ಎಲ್ಲೆ ಗಹನ ಬಡ್ಡೆ. ಸೊ ಅಂಚಾದ ಈಗ ಒಂಜಿ ಡ್ರೆಸ್ ತೆಪ್ಪುಗ ಪಂದು ನಾರ್ಮಲ್ ಅದು ಸ್ಕೂಲಿಗೆ ಪೋನಾಗ ಒಂಜಿ ಡ್ರೆಸ್ ಎಡ್ಡೆ ಪಾಡೊಂದು ಪೋಡ ಸ್ಕೂಲಿಗೆ ಪೋನಾಗ ಒಂಜಿ ಎಡ್ಡೆ ಡ್ರೆಸ್ ಇಪ್ಪಾಡು ಬಂದು ಒಂಜಿ ಡ್ರೆಸ್ ತೆಪ್ಪರೆ ಪೋಂದುಲ್ಲ ಅವು ಇಪ್ಪುಣೆ ಎಪ್ಪಲ ಬಡ್ಡೆ ಟೈಮ್ಡ್ ಎಡ್ಡೆ ಡ್ರೆಸ್ ಪಾಡ್ನ ಒಂಜಿ ಸ್ಕೂಲಿಗೆ ನಮಗಲು ಒಂಜಿ ಭಾರಿ ಇಂಟ್ರೆಸ್ಟ್ ಇತ್ತಂಡು ಮಾತೆಲ್ಲ ಯೂನಿಫಾರ್ಮ್ ಪಾಡ್ನಾಗ ನಮ್ಮ ಎಡ್ಡೆ ಕಲರ್ ಡ್ರೆಸ್ ಪಾಡೋಪಿನ ಒಂಜಿ ಬಡ್ಡೆದಾಕುಲು. ಸೊ ಅಂಚೆನೆ ಗಹನ್ನಗೆ ಒಂಜಿ ಡ್ರೆಸ್ ಕಿಪ್ಪುಗ ಅನ್ನುಲ್ಲ ಐದು ಬೊಕ್ಕ ಡ್ರೆಸ್ ತೂವರೆ ಯಾನೇ ಪೋಡಾಂದು ಮೇರು ಬಿಸಿನಿ ಸೋಮವಾರತೆ ಅಂಚಾದ ಬಿಸಿ ಇಲ್ಲೇರು ಬೊಕ್ಕ ಎಲ್ಲೇ ಗೌರಿ ಪೂಜೆ ಅಂಚಾದ ಆಯ್ಗ ಸಾರಿ ಎಲ್ಲ ಗೌರಿ ಪೂಜೆ ಅಂಚಾದ ಕಾಜಿ ದಿಯೋಡೊಂದು ಉಂಡೆಂಕ್ ಬ್ಲ್ಯಾಕ್ ಕಾಜಿ. ಸೊ ನಮ್ಮನ ಸೆಂಚ ಮಂಡೆ ಎಂಕ್ ಹಸ್ಬೆಂಡ್ ಕಂತು ಕೊರಡು ಕಾಜಿ ಅತ್ತು ಆರು ಬರಡೆ ನೋಟಿಗೆ ಕಾಜಿ ದಿನಾಗ ಬಂದು ಅವರದ ಆಲೆಜ್ಜಿ ಕಾಸು ಕೊಡ್ದು ಬಿಟ್ಪೇರು ಈನ ಬೋರ್ಡು ತೆಗ್ಗೆತ್ತೊಂದು ಬಂದೇನೆ ಎಂಗ್ಲ ಸಿಸ್ಟಮ್ ಅಂಚೆನೆ ಇಪ್ಪಲ್ಲ. ಓಕೆ ಅಂತ ಇಂತು ಕೈಕ್ ಕಾಜಿ ಬರ್ಪುಂಡತ್ತೆ ಬೇ ಖುಷಿ ಎನ್ನ ಒಣಸಾಂಡ್ ನನ್ನ ಎನ್ನ ಹಸ್ಬೆಂಡಿಗೆ ವೆಯ್ಟಿಂಗ್ ಯಾನ್ ಅಲ್ಪಡ್ದಾರೆ ಅಡೆ ಮುಟ್ಟ ಬುಡಿಯರ್ನ ಯಾನ್ ಹೇಮಕನಂಗಡಿ ಪೋಪೈತೆ ರೆಡ್ಡರೇಕ್ ಬ್ಯಾಂಕ್ ಓಪನ್ ಅಂಚದು ಅಡೆ ಕಡೆಗೆ ಒನಗ ಒಂಜಿ ನೆಟ್ಟು ಪೋಪುಣಿಜಿ ನಾನು ಅರ್ಥಂ ಪೋಪಿನ ಇಟ್ಟಿತ್ತಾರೆ ಅಲ್ಪಡ್ದು ಎಂಗೇಜ್ಮೆಂಟ್ ಪೋಪಿನ ಅಂಡ ನರ್ತಂ ಪೋಡಿತ್ತನು ಬಟ್ ಇಜ್ಜಿ ಅರ್ ಬರ್ಪೇರು ಅಂಗಿ ಚೇಂಜ್ ಮಲ್ಪೇರು ಉಂಡತ್ತೆ ಕಾಕಿ ಡ್ರೆಸ್ ಪಳಂಬೋತೀರ ಈಗೋಸ್ಕರ. ಓಕೆ ತುಲಿ ಎನ್ನ ಮೋನಿಡು ಮಸ್ತ್ ಪಿಂಪಲ್ಸ್ ಆತಂಡು ಪಿಂಪಲ್ಸ್ ಕಾರಣ ಏನು ಗೊತ್ತುಂಡೆ ಯಾನೇನಿಯೆ ಯಾನ್ ಓಲ ಮೋನೆಗೆ ಕ್ರೀಮ್ ಯೂಸ್ ಮಲ್ಪುಜಿ ಒಂದು ಇಂಚ ಎನ್ನ ಮೋನೆಡು ಇಂಚ ಗಜ್ಜಿ ಬುರ್ನು ಪಂಡು ಕ್ಲೀನ್ ಇತ್ತನು ಮೋನೆ ಪೂರ ತುಲೆ ಒಂದು ಗಜ್ಜಿ ಬುರ್ ನೆಟೆ ಮಸ್ತ್ ಕ್ಲೀನ್ ಇತ್ತನು ನೆಟೆಲ್ಲ ಗಜ್ಜಿ ಬುಡ್ತುನು ನೆಟೆ ಅಂತೂ ಪಂಪಿನ ಪರ್ರೆ ಆ ಒಂದು ಆತು ಗಜ್ಜಿ ಬುಡ್ತುಂಡು ಬೊಕ್ಕಲ ಮಲ್ಲ ಆತಂಡು ಹೆಂಗ್ ಮಂಡೆ ವೆಚ್ಚಾಂಡು ಮಾರೆ ಕ್ಯೂ ಸ್ಕಿನ್ ಖಾಲಿ ಅದು ಮಸ್ತ್ ಸಮಯ ಅಂಡು ಐತ ಫಾಲ್ಟ್ದಲ್ಲಿ ಇಜ್ಜಿ ಕ್ಯೂ ಸ್ಕಿನ್ ಅನ್ನೋಗ ಎನ್ನ ಮೋನೆ ಮಸ್ತ್ ಬ್ರೈಟ್ ಇತ್ತಂಡು ಶೋಕ್ ಇತ್ತಂಡು ಬೊಕ್ಕ ಸಾಫ್ಟ್ ಇತ್ತಂಡು ಸ್ಕಿನ್ ಪೂರ. ಬಟ್ ಎಂಚಾಂಡದು ಯೂಸ್ ಮಲ್ಪುನಾಗ ಯಾನು ರಪ್ಪನೆ ಪಾಡು ಬಿ ಬಿ ಕ್ರೀಮ್ ಮತ್ತು ಸಿ ಕ್ರೀಮ್ದ ಯಾನು ಒಂದು ತುಯ್ಯೆ ಡೇಟ್ ಬಾರ ತಿನ್ ಮಾರೆ ಗೊತ್ತೇ ಜಿಂಕ್ ದಾನೆ ಗಜ್ಜಿ ಯಾನೇನಿನಿ ಒಂದು ಜಾಸ್ತಿ ನಾನ್ ವೆಜ್ ತಿಂದದನ ಪಂಡು ನಾನ್ ವೆಜ್ ತಿಂದುಂಡ ಎಂಕುಲು ಅತೆ ಫ್ರೂಟ್ಸ್ ಪೂರ ತಿನ್ಪ ನಾನ್ ವೆಜ್ ಪಂಡ ಆಪು ಜಿಂದಿಜ್ಜಿ ಫ್ರೂಟ್ಸ್ ತಿಂದುಂಡ ಅಡೆಗೆ ಬ್ಯಾಲೆನ್ಸ್ ಆಪುಂಡು ಬಂದೆನ ನಂಬಿಕೆ ಅಂಚಾದ ಅಂಚಾರ ಸಾಧ್ಯನೇ ಇಜ್ಜಿ ಅಂಚ ತೂನಗ ಯಾನು ಚೆಕ್ ಮಲ್ಪುವೆ ಸಿ ಕ್ರೀಮ್ದ ಡೇಟ್ ಬಾರ ಆತಂಡು ಅವು 5/24 ಇಂದು ಏತು ಗೊತ್ತುಂಡೆ 5/25 ಇಂಕ ಆಶ್ಚರ್ಯ ಅಂಡ ಮಾರೆ ಇಂಕ ಮಂಡೆ ವೆಚ್ಚಾಂಡು ತೂದು ಒಯ್ತದಕ್ಕೆ ಕೊರ್ವಾಡು ಧರ್ಮಗೆ ನಮ್ಮ ಮೋನೆ ಫುಲ್ ಹಾಳಾಂಡು ಮಾರೆ ಅಂಡ ಕಮ್ಮಿ ಅವು ಹೋಪ್ ಕಮ್ಮಿ ಆಪುಂಡು ದೇಪಂಡ ಯಾನು ಬಾಯ್ಕೆಗೆ ಪಾಡ್ದಿನ ಐದಕ್ಕೆ ಯಾನು ಯೂಸ್ ಮಲ್ದಿಜ್ಜಿ ಬಾಯ್ಕೆದ ಮೊನ್ನೆ ವೀಡಿಯೋ ಪಾಡಿಯತ್ತೆ ಅವು ಪಾಡ್ದೆ ಸುಮಾರು ಅವು ಅಕ್ಲ ಬಾಯ್ಕೆ ಎತ್ತಿಕೊಂಡು 18ಗೆ ಬಾಯ್ಕೆ ಎತ್ತೇನೆ ಇನ್ನಿ 25 ಅಂಚದು ನನ್ನ ಕಮ್ಮಿ ಅವು ಯಾನು ಐದಕ್ಕೆ ಯೂಸ್ ಮಲ್ದಿದ್ದೆ. ನಾನು ಹೇಮಕನಂಗಡಿ ಕಾಸು ಕಟ್ರಿಜ್ಜಾಯಿ ಗ್ರೂಪುದ ಎನ್ನ ಬುಕ್ಕಂದೆ ಇರ್ದಾನೆ ಇತ್ತು ಲೇಟ್ ಓಲು ಎಂಗೇಜ್ಮೆಂಟ್ ಓಲು ಸಾಂತೂರು ದೂರನ ಮುಟ್ಟನ ಅವು ಹೆಂಗೆ ಕೊಂಜಿ 5 ರೂಪಾಯಿ ಕೊರ್ಲೆ ಜ್ಯೂಸ್ ಬರ್ರೆ ಜ್ಯೂಸ್ ಬರಿಯರೆ ಈಗ ಎಂತ ಇಟ್ಟಿಂಗ್ ಸ್ಪೆಷಲ್ ವೆರಿ ಗುಡ್ ಈರೆ ಮಲ್ದಿನತ್ತ ಖಾರ ಒಂದು ಈರೆಗೆ ಜ್ಯೂಸ್ ಬೋಡ ನಂಗೆ ಒಂದು ಬೋರ್ಡ್ ಇತ್ತನ್ನು ನೈಕೋಸ್ಕರ
ಬೊಕ್ಕ ಬೋಚಂಗೆ ಇತ್ತನೆ ಬೋಡು ಐಕತ್ತಿ ನಾನು ಇತ್ತ ಕಬಾಬ್ ತಿಂದು ಬರ್ತೀನಿ ಎಂಚದ ಹೆಂಗೆ ಒಂಚೂರು ಜ್ಯೂಸ್ ಬೋಡು ನಡ್ತೊಂದತ್ತೆ ಅಂದ ಏಮಕ್ಕ ಬುರ್ಚಿ ಬಂಡೇರ ಜ್ಯೂಸು ಯಾನು ಅನಿವಾರ್ಯವಾದ ಒಂದು ಆಲೆಜ್ ಹಣ್ಣು ಜ್ಯೂಸು ಯಾನು ಫಸ್ಟ್ ಟೈಮ್ ಬರ್ತೀನಿ ಹೆಂಗೆ ನಿಜವಾದ ಎಷ್ಟೇ ಜೀವಾಗ ಎಡ್ಡನಿಗೆ ತೊನ್ನಿ ಕ್ಯಾರೆಟ್ ಜ್ಯೂಸು ಅಯ್ಯೋ ರಾಮ ಯಾನು ದಮ್ ಕಟ್ಟದು ಬರೋಡಪ್ಪ ದಮ್ ಕಟ್ಟದು ಬರ್ನಿ ಯಾನು ದಯವಿಡ ಜೀವ ಗೆಡ್ಡಂದು ಮಾತ್ರ ನೀವು ತಾನೇ ಎ ಸಿಲ ಬಂದ್ ಮಲ್ದಾರು ಫ್ಯಾನ್ಲ ಬಂದ್ ಮಲ್ದಾರು ಆಯ್ತು ಒಂಥರ ಒಗ್ಗರ ಸ್ಮೆಲ್ ಬರ್ಕೊಂಡು ಹಿಂಗೆ ಇಷ್ಟ ಇದ್ದವು ಹಬ್ಬ ಕ್ಯಾರೆಟ್ ಜ್ಯೂಸು ಎಡ್ಡೆ ಹೆಲ್ತ್ಗೆ ಎಡ್ಡೆ ಬಟ್ ಹೆಂಗೆ ಯಾನೇನು ಊಟ ಬರ್ತಿಜ್ಜಿ ನೀವು ಫಸ್ಟ್ ಟೈಮ್ ಬರ್ನಿ ಕ್ಯಾರೆಟ್ ಜ್ಯೂಸು ಚುಕ್ಕಿತ್ತನು ಚುಕ್ಕು ಪರ್ತುಲಿತ್ತನು ಬಟ್ ಮನಸ್ಸಿಜ್ಜಿ ಬರಿಯಾರೆ ಲಸ್ಸಿ ಇತ್ತನು ಮೂಜೆ ಬುಡ್ಸು ಮೂಜೆ ಎತ್ತೀನಿ ಜ್ಯೂಸು ಒಂದು ಲಸ್ಸಿ ಬೊಕ್ಕ ಕ್ಯಾರೆಟ್ ಬೊಕ್ಕ ಒಂದು ಏನೇ ಚುಕ್ಕು ಚುಕ್ಕು ಈತೈತೀನಿ ಬಟ್ ಜ್ಯೂಸ್ ಶೋಕ್ ಆತನು ದಾಲ್ ತೊಂದರೆ ಅಜ್ಜಿ ಒಂದು ಪೂರ ಏನೇ ಶುಗರ್ ಪೂರ ಕರೆಕ್ಟ್ ಉಂಟು ಪಂಚ ಓಕೆ ನಾನು ಅದೇ ಗುಂಪು ಕಾಸು ಕಟ್ರೆ ಉಂಡು ಗುಂಪುಗೂ ಕಾಸು ಕಟ್ರೆ ಎತ್ತು ಬ್ಯಾಂಕ್ ಕಾಸು ಕಟ್ರೆ ಉಂಡು ಗುಂಪುದ ಇಚ್ಚಿ ಗಂಟೆ ಎತ್ತಂಡ ಅಪ್ಪಗ ಹೆಂಗೆ ದಿಪ್ಪೇರ ಒಂಜನ ಯಾಕೆ ಒಣಗೋಗ್ಬಿದ್ದಾರ ಹಾಂ ಏಜ್ ರಡ್ಡು ಗಂಟೆಗೆ ರಡ್ಡರೆ ಬನ್ನಿ 2 ಗಂಟೆಗೆ ಓಪನ್ ಆಗ್ತಾನೆ ನಾನೊಂಚೂರು 2 ಕಾಲಿಗೆ ಪೋಪೆ ಮೇಲೆ ನಾನೇ 2:30ಕ್ಕೆ ಪೋಪೆ ಓಕೆ ಗಂಟೆ ಆತನ ಇದು ಗೊತ್ತುಂಡಿ ಕಾಲು ಕಮ್ಮಿ 4 ಅಂಡೆ ಹೇಮಕ್ಕ ಮುಲ್ಪ ಇನ್ನ ಬಾರಿ ಬಿಸಿಟ್ ಉಳ್ಳೇರು ಇನ್ನ ನಾವು ಗೊಬ್ಬೊಂದುಲ್ಲೇರು ಹಬ್ಬ ಪದ ಬಂದ ಗೊಬ್ಬೊಂದುಲ್ಲೇರು ಅರೆಗೆ ಏನು ಇತ್ತ ರಾತಿ ಕೊಂದಿಜ್ಜಿ ಪ್ರಸಿದ್ಧ ದೇವಾಲಯ ಎಡದ ಓಕೆ ಯಾರು ಗೊಬ್ಬೊಂದೇ ಪಡ ನಮ್ಮ ಪೋಯಿ ಗಂಟೆ ಕಾಲು ಕಮ್ಮಿ 4 ಅನ್ನತ್ತೈತೆ 5 ನಿಮಿಷ ಅಡೆ ಪೋಡು ಅಂಚದು ಸಂತೆ ಬರೆಂಡು ಚೀಟ್ ಬರೀತೆ ಒಂದೇ ಬರೀತೀನಿ ನನ್ನ ಹಸ್ಬೆಂಡ್ ಬಂತೀರು ಕಾಸು ಒಟ್ರಸಿ ಖರ್ಚು ಮಲ್ಪೋರ್ಚಿ ಒಂದು ತುಂಡು ಇಲ್ಲಾಗಿ ಎಂಚಿನ ಬೋರ್ಡ್ ಐದು ಮಾತ್ರ ಗಿತ್ತನು ಪೂರೆಲ್ಲ ಇತ್ತಿನೇನು ಸಂತೆ ಹಿಡ್ದು 16 ರೂಪಾಯಿ ಹತ್ತನ್ನು ಬಂತೀರು ಅಂಚದು ಟೊಮ್ಯಾಟೊ ಸೊಪ್ಪು ಹುಳಿ ತೆಂಗಿನಕಾಯಿ ಕ್ಯಾಬೇಜ್ ಸೌತೆ ಇದು ಬರುತ್ತೆ ಎಲೆಗೆ ತಾರ ಎಂಜು ಗೆತ್ತು ನೋಡು ಬುಕ್ಕ ಎಲೆಗೆ ಇನಿಕ್ ಎಂಕ್ಲೆಗೆ ಸೊಪ್ಪು ಬೈಯಾಗ ಸೊಪ್ಪು ಮಲ್ಕೊಡೊಂದುಲ್ಲೆ ಓಕೆ ನಾನು ಪೋಯಿ ನೀರು ಬರ್ಬಾರಾ ಪೂರ ಇಂಚಿನಲ್ಲಿ ಉಂಡು ಸಂತೆ ಅಂಗಡಿ ಕಿಂಜ ಉಪ್ಪುನು ಹಾಂ ಓಕೆ ನಾನು ಗಹನ್ಗೆ ಒಂದು ಅಂಗಿ ಮಸ್ತ್ ಡೀಪ್ ಮಾರೆ ಶಿಕ್ ಗಹನ್ಗೆ ಡ್ರೆಸ್ಗೆ ತೊನೆ 2 ಕಾಜಿಗೆ ತೊನೆ 2 ಸಂತೆಗೆ ಪೋ 2 ಈತ್ ಗಹನಗೆ ಡ್ರೆಸ್ಗೆ ತಂಡು ನಿಕ್ ಕಾಜಿಗೆ ತಂಡು ಹೆಂಗೆ ಕಾಜಿಗೆ ತಂಡು ಅಂದ ಗಹನಗೆ ಡ್ರೆಸ್ಗೆ ತಂಡು ಕಾಜಿಗೆ ತಂಡು ಕಾಜಿಗೆ ಓಕೆ ಹಾಂ ಪೊಯ್ ಗಹನಲೆ ತೊಂದು ಸೀದಾ ಯಾನು ಸಂತೆಗೆ ಬತ್ತೆ ಹಸ್ಬೆಂಡ್ ಒಂಜು ಬಾಡಿಗೆ ಪೋದಿತ್ತೇರು ನಿಕುಲೆ ಗೇತೊನ್ನೆ ಯಾನ್ ಗೆತೊಂದು ಆಯ್ಬಕ್ಕ ಪಲ್ಲೆ ಬಂಡೇರು ಅಂಚದ ಎಂಕುಲೆ ಗೆತೊಂಡ್ರೆ ಬತ್ತ ಆ್ಯಕ್ಚುಲಿ ಯಾನು ಚೀಟಿ ಬರೆತೀನಿ ಇಟ್ಟಾಂಡು ಸೊ ಇಜಿನ ಓವಾಣ್ಲ ಒಂಜಿ ವಸ್ತು ನಾನು ಬುಡ್ದು ಪೋಪೆ ಅಂಚ ಚೀಟಿ ಬರೆತೀನಿ ಇಟ್ಟು ಒಂಜಿ ಪೂರ ಲೈಟಮ್ ಯಾನ್ ಗೆತೊಂಡೆ ಚೌತಿ ಆದಲ ಒಂಜಿ ಕಸ್ಟಮರ್ ಹಿಂಗೆ ಬಾರಿ ಕಮ್ಮಿ ತೋಜಿಂಡು ಸೊ ಖಾಲಿ ಉಂಡು ಪೂರ ಕೊಡಿಡ್ಲ ಓಕೆ ಸಂತೆ ಬರ ತಿರ್ಕದಾಣಿ ಇಂಕಲು ಮೂಲು ಟೆಂಪೋ ಬಸ್ ಸ್ಟ್ಯಾಂಡ್ ಕುಡೊಂದ ಎರೆ ಗೊತ್ತರ ವೆಯ್ಟಿಂಗ್ 500 ರೂಪಾಯಿ ಕೊಡ್ತೀರು 100 ರೂಪಾಯಿ ಒರಿಡಿ ಖಾಲಿ ಐಟ್ಲ ಕೂಡ ಹೆಂಗೆ ಗೆತನೆ ರೆಂಡು ಓ ಕಾಜಿಗೆ ತೊನೆ ರೆಂಡು ಆತ ಕಾಜಿಗೆ ನೋಡು ತಾರೈಗೆ ನೋಡು ನೋಡು ಮೇನಡಪ್ಪ ನೋಡು ಎಂಟ್ಲಿಗೆ ಸೋಮವಾರ ಸಂತೆ ಇತ್ತಂಡ ಬೆಳ್ಮನು ಜಗಮಗ ಬಂತು ಬಂಡ ಫುಲ್ ಜನನೇ ಜನ ದಾದಂಡೆ ಎಂಕಲ ಬಡ್ಡೆ ಬಾಯ್ ಮನಿ ಬಂದು ಎಕ್ಕಲೊಂದು ಇದ್ದಾನೆಮ್ಮ
ಏನುಂಡು ಒಂದು ನೆತ್ತಿರು ತುಲಿ ನೀನು ನೆತ್ತಿರು ಓಲನ್ಲ ತಾಗದಿನ ಗೊತ್ತುಂಡ ಓಹೋ ಹೌಲಾ ಏನಾಗ್ತದ ಊರ್ನಿ ಏಪ ಇಂಚೆ ಬೇರ್ನಿ ದಾಯ್ ಬಲ್ತೀನಿ ಹಾಂ ಓಕೆ ಗಹನದ ಡ್ರೆಸ್ ಮೇರೆ ಅಲೆಕ್ಸ್ పోయి ಬಂಡೆ ಮಂಚಕಲ್ಲಿನ ಮುಲ್ಪ ಓಲ್ಪಲ ಬುರ್ಚಿ ಬಂಡೆ ಪಂಡೆಂಗುಳು ಮುಪ್ಪ ಆಲ್ರೆಡಿ ತೂತ ಎನ್ನ ಫಸ್ಟಿಗೆ ಇಂದವಳು ಸೊಪ್ಪು ಕಜ್ಜಿಪ್ಪವಳು ಟೊಮೆಟೊ ಸಾರ ಅವಳು ಗೊತ್ತಾ ಚಪ್ಪಲ್ ಶಾಲೆದ ಶೂ ಉಂಡತ ಮರೆಯಲ್ಲ ಪಡೋದು ಹೆಂಗೆ ಪಡ್ಬೋದು ಓಕೆ ನಾನು ಏನು ಹಸ್ಬೆಂಡ್ ಬರ್ತೇನೆ ಫೋನ್ ಮಾಡ್ತಾರೆ ಯಾಕಂದ್ರೆ ಫೋನ್ ಮಾಡ್ತಾರೆ ಎಲ್ಲ ಸುದ್ದಿ ಗೌರಿ ಕಜ್ಜಿ ಮರೈನ ಆಯ್ತಾ ಅಂಡ ಇತ್ತನೆತ್ತ ಏತವು ಏ ಕಪ್ಪುದ ಯಾನು ಬುಚ್ಚಿ ಯಾನು ಮುದ್ದಿ ಪೂಜೆ ಮಾತ್ರ ಕೊರ್ಲೆ ಕೈ ಸೈಜು ಒಂದೇ ಅವು ಮಲ್ಲ ಕೊಡೆ ಮಲ್ಲ ಬುಚ್ಚಿ ಚೂರು ಇಲ್ಲೇ ಕೊರ್ಲಿ ಅದು ಕೆಲವುದ 100 ಜಿ ಎಂದೇ ಕೊರ್ಲೆ ಮಲ್ಲೆ ಇಜ್ಜಿ ಅಂದರೆ ಸೈಜ್ ತುಳಿಗೆ ಅಜಿಗೆ ತೊಂಡೆ ನಾವು ಪತಿ ಇದೇ ಗೊತ್ತು ನೆನ್ನ ಆಲ್ರೆಡಿ ಕೈಟ್ ಕಾಜಿತ್ತನ್ ಗಿರಿಯಿಂದ ಒಕ್ಕಾಗ ನನಗೆ ತಿಂಡಿಗೆ ತೊಂಡು ಬಟಾಟ ಮಡಗೆ ಆಗಿ ಇತ್ತೆ ಸೀದಾ ತಾರೆಗೆ ತೊಂದು ತದೆ ವಾಟ್ ಹ್ಯಾಪನ್ ಈಡಿತ್ತು ದುಂಡ ಈ ಬೀರೋದೆ ಅಭಿ ಚಿನ್ನ ಮಾರೆ ಇನ್ನೊಂದು ರಿಕ್ಷಾಗ ಕಚ್ಚಿ ಮಲ್ತು ಮಲ್ತು ಸಾಕಾಣ ಅವು ಟಾಂಕಿಗೆ ನೀರು ಜಿಂಜಾಣ ಅಂಚೆನೆ ತಾರೆಗೆ ತೊಲ್ಲೆ ತಾರೆ ಇಲ್ಲ ಪಲ್ಲೆ ಮೆಲ್ಲೆ ಮಲ್ಲೇಜಿ ನಮ್ಮ ಒಂಚೂರು ಸ್ಲೋ ಮಾಡ್ತಾನೆ ₹500 ₹500 ಪೂನ್ ಬಂಡೆ ₹500 ₹500 ನಾಯ್ಕ ಬಾ ಇಂಚಿನಮ್ಮೆ ಬ್ಯಾಂಡೇಜ್ ಓಕೆ ಹೇಮಕ್ಕನ ಎಲ್ಲಂಜಿ ನೂತೆನ್ಮ ಗಣೆಗ್ ತಾರ ಇಲ್ಲ ಪಂತೀರು ಇತ್ತೆ ಕೂಡಲ ಏನು ಕೂಡ ನೆನಪು ಮಾಡ್ತಾರೆ ಬಂಡೆ ಇಂಚದು ಪನೊಂದುಳ್ಳೇರು ಓ ಇಂಚಿನ ಸೆಕೆ ಮಾರಶೆ ಭಯಂಕರ ಸೆಕೆ ಅದಕ್ಕೆ ಹಸ್ಬೆಂಡ್ ಇಡೀ ಮಟ್ಟ ಬುಡ್ಜಿರು ಎಂಗ್ಲನ ಅರ್ಧ ಮಟ್ಟ ಬುಡಿಯರು ನೀನು ಈತೇನು ಪತ್ತೊಂದು ಆಯ್ನ ಬ್ಯಾಗ್ ಪತ್ತೊಂದು ಆಯ್ನ ಟಿಫಿನ್ ಪತ್ತೊಂದು ಒಂದು ಮೇಟು ತಾರಾಯಿ ಪತ್ತೊಂದು ಪೂರ ಬತ್ತ ಇಂಚ ಆಂಡಲ ಇಲ್ಲ ಗೆತ್ತಿಯ ದಾಯಬಂಡ ಅಲ್ಪ ಅರ್ಧ ಗರಿಗೆ ಫೋನ್ ಬತ್ತಂಡು ಅಂಚದ ಅರ್ನ ಕಸ್ಟಮರ್ ಉಂತದಿದ್ದು ಬೈದೇರ್ಕೆ ಸಂತೆಗೆ ಪೋಪೆಂದು ಬಿಡ್ದು ಬೈದೇರು ಇತ್ತು ಬಿರಲೆ ತೊಂಬೋಡತ್ತೆ ಅಂಚದ ಅರ್ಜೆಂಟ್ ಅದೇ ಎಂಗ್ಲೇನು ಸಾದಿಡೆ ಬಿಡ್ದು ಬೈಯರು ಮಲ್ಲೇಜಿ ಕಸ್ಟಮರ್ ಇಂಪಾರ್ಟೆಂಟ್ ಏಪಲ್ಲ ಅದಕ್ಕೋಸ್ಕರ ಓಕೆ ಅಂದಾದ ಬರೋಗಿ ತೊಂಡೋಗುತ್ತಾನೆ ₹500 ಹಸ್ಬೆಂಡ್ ಬಂದಿನಿ ತಿರುವನ್ನಾಗ ಅಪ್ಪೆ ತರಕಾರಿನ ಕಜಿಕ್ ಮಲ್ಪರಂಡ ಅಥವಾ ದಕ್ಕೆರುಂಡೆ ಎಲ್ಲ ಹೇಳ್ಕೊಳ್ಳೋದು ಅದೇ ಅಂತ ತರಕಾರಿ ಮಲ್ಪುವೆ ಮಲ್ಪುಜಿಂದಿಜ್ಜಿ ಎಲ್ಲ 2 ದಿನ ತರಕಾರಿ ಆಯ್ತು ಎಂಜಾದು ಪಂಡ ಯಾನು ಏತ್ ಬೋರ್ಡ್ ಆತೆ ಕಂತೀನಿ ದಕ್ಕುಲಕ ಕಣದಿಜ್ಜಾನ ಪಂಡ ಅರೆಗೆ ಶಾಕ್ ₹500 ಖಾಲಿ ಮಲ್ತ ಮತ್ತೆ ತಾವುಂದೆ ಆಯ್ತಾ ಇತ್ತೆ ಮಲ್ಲ ಇತ್ತೆದೊಂದು ಮಲ್ಲ ಬಂಗ ರೇವಂಡ ಉಮ್ಮಲ್ ಬಿಡತ್ತ ಸೊಪ್ಪು 3 ನೋಡತ್ತೆ ಭಾರಿ ಬಂಗ ಯಾನ್ ಇತ್ತೆಗೋಸ್ಕರ ಸೊಪ್ಪಿಗೆ ತೊಂದು ಅವಳ ಯಾನೊಂದು ಗೆತ್ತೊಂದು ಸೊಪ್ಪು ವೈಟ್ ಸೊಪ್ಪು ಏತೆಡ್ಡೆ ಜನಗೂ ತುಜಿ లేదు ಬಾರೆ ಖಾಲಿ ಸೊಪ್ಪು ಮಾತ್ರ ತಿಕ್ಕೊಂಡಲ್ಲೇ ಜಂಟ್ಲೆ 3 ಜನಕ್ಕೆ ಒಂಜಿ ಕಟ್ಟಿಗೆ ₹20 ಮೂಜಿ ಕಟ್ಟಿಗೆ ₹5 ಬಂಡಿ ಸೊಪ್ಪಿಗೆ ತೊಂಡೆ ಬೊಕ್ಕ ಒಂಜಿ ಪುಳಿ ಒಂದು ಪುಳಿ ಜಾಗ ಬೊಕ್ಕ ಎಲ್ಲಿಗೆ ಓಹ್ ರಪ್ಪ ಪದೆಂಗಿ ನೀರು ಬಾಡುಡು ಉಂಟೆ
ನೆನಪಾನಾಗ ಪಾಡ್ ದಿನ ಬರ್ತದೆ ಈಜಿನ ನೆನ ಬರ್ಪುಜಿ ತೌತದಲ್ಲಿ ಎಲ್ಲಿಯನೆಗೆ ತೊಂಡೆ ತೌತೆ ಕ್ಯಾಬೇಜ್ ತೌತೆ ತೆಂಗಿನಕಾಯಿ ಹುಳಿ ಸೊಪ್ಪು ಟೊಮೆಟೊ ಪೂರ ಬರ್ತದೆ ಕ್ಯಾಬೇಜ್ ಒಕ್ಕ ಟೊಮೆಟೊ ಈ ತೆಗೆತೊಂಡೆ ನಾನು ಜಾಸ್ತಿ ಐಟಮ್ ಗೆತ್ತೊಂಡಿದ್ದಿ ಒಕ್ಕ ಗಹನಿಗೆ ಆತ ಗೆತ್ತೊಂಡನೆ 5 ರೂಪಾಯಿ ಖರ್ಚಾಂಡ ಒಂದು ಕಾಯಿ ಬಂಡೇದು ಚಿತ್ತುಬುಲಿ ಬಟ್ ಹೆಂಗೆ ಚಿತ್ತುಬುಲಿ ಇಷ್ಟ ಅಂತ ಪತಮತ್ತೀನಿ ಕುಕ್ಕು ರೆಡ್ ದಾಳಿಮೆಗೆ ತೊಂಡೆ ಬುಕ್ಕ ಉಂಡೆ ತಿವು ನೋಡಿ ಪುಳಿ ಉಂಡ ಇಜ್ಜ ಅಂದು ಗೊತ್ತಾಪು ಪುಳಿಗೆ ಯಾರು ಬಂಡೆ ಪಪ್ಪ ಕೊಟ್ಟಿನಾರೆ ಎಂತ ಪುಳಿ ಬಂದು ఒక ಮುಜಿ ತಾರೆಗೆ ತೊಂಡ ಓ ತಾರೆ ರಡ್ಡಿತ್ತು ಮಾರೆ ಓ ಬಂದು ತೊಂಡೆ ನೆನಪಾಯ್ತು ಇದೇ ಇಲ್ಲ ಬಂದಾಗ ಪೂರ ನೆನಪ ಪುಳಿ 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 ಓಕೆ ಆಯ್ತು ನಾನು 7 ಗಂಟೆಗೆ ಪಿದಾಡ್ರೆ ಪಂಡೀರು 7 ಫೋನಾಗ ಜದಿ ತೆಂಕ ಸೊಪ್ಪು ಮಲ್ಪೋಡು ಬೆಂದ್ರು ಸುಬ್ಬಾಡೋಡು ಒಕ್ಕ ಟೊಮೆಟೊ ಸಾರ ಆಡು ಸೊ ಒಂದು ಪೂರ ಅದೇ ಅಂತ ಇಕ್ಕುವೆ ಅದೇ ಬಡ ಬೇಲೆ ಮಲ್ತದ್ದು ಗಿಡ ಮಲ್ತಂದ ಮಸ್ತ್ ಡಿಲೇ ಮಸ್ತ್ ಲೇಟ್ ಆಪುನ ಈಗೋಸ್ಕರ ನಾನು ಪೂರ ಬೇಲೆ ಅದು ಹೋಗಿ ಗಂಟೆ ಆತನ 7 ಎಂಗ್ಲಿತ್ತೆ ಪಿದಾಡಿಯ ತುಲಿಯನ್ನ ಮುಂದಲದಿತ್ತೆ ಕಾಜಿಲದಿತ್ತೆ 2 ಕೈಕ್ಲ ಕಾಜಿ ದೀತೆ ಓಕೆ ಇತ್ತೆ ನಮ್ಮ ಪೋಯಿ ಪಿದಾಡ್ಗ ಮೇರ್ ಬತ್ತಿಲ್ಲ ಕನೆ ಪೋಯ್ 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 ಬನ್ನಿ ಏನ ಬ್ಯಾಗ್ ಕೊಡ ಗೆತ್ತೊಂಡ್ರೆ ಒಂಜಿ ಡ್ರೆಸ್ ಬೋಪಿನ ಅಲೆಕ್ಸ್ ನಡುತ್ತ ಚಾಲ್ ದೀಪ ಇದೆ ಬಣ್ಣ ದೀಪ ದೀಪ ಐಕೋಸ್ಕರ ಏರ್ನಾ ಹೆಂಗೊತ್ತು ಈರೆಗೊಂದು ಎಂಕ್ಲೇನು ಒಂಜಿಲೆ ತಂದು ಫೋನ್ ಆಗಿರೆಗೆ ದಾದಾ ಪುಂಡು ಬೋಡೆ ರೆಡಿ ಆತನತ್ತ ಎಂಗ್ಳು ಪಿದಾಡ್ದ ಆಲ್ರೆಡಿ ಓ ಚಪ್ಪಲ ಈಗ ನಾರ್ಮಲ್ ಪಾಡ್ರೆ ಪೂಜ ನುವೆ ಬೋಡಾ ನೋ ಅಯ್ಯ ಶಾಲೆ ಮಾಡೋದು ಚಪ್ಪಲಿ ಜಾತು ಶೋಕುದ ಅವು ಅವು ಹೆಂಗ್ ಗೊತ್ತುಜ್ಜಿ ಅವು ಆಯೇ ಕೆಸಾಡ್ಕೊಂಡೇನೆ ಸೈಕಲ್ ತುಂಡ ಗೊತ್ತಾ ಬಜರಿಗೆ ಮಗ ನನ್ನ ಚೈನ್ ತತ್ತಂಡ ಪಾಡೋರು ಚವೆ ಅಂದವೆ ಮಣ್ಣುಂಡು ಅಂತೆ ಬ್ಯಾಂಗಲ್ ಬಂಗಾರಿ ಹಸ್ಬೆಂಡ್ ಗರಮ್ ಒಂದೊಂದು ಜೋಮ್ಲ ಟೀ ಶರ್ಟ್ ಪಡ್ಲೇವು ಬ್ಲೂ ಕಲರ್ದ ನರಕದಾರ ಅದು ಇತ್ತೆ ಎಗಡ್ ಸೋಕ್ತು ಜೊಂತು ಇತ್ತೆ ಎಕಡೆ ಮಧ್ಯಾಹ್ನ ಮೋನೆ ಬರೋದಕ್ಕಿರತ್ತೆ ಇತ್ತೆ ಫುಲ್ ಟಯರ್ಡ್ ಆಗ್ತಾರ ಅಲೆಕ್ಸ್ದಾರು ಓನರ್ ಬಲ್ ಬೈರಿ ಅದಕ್ಕೋಸ್ಕರ ಸೋಕ್ತ ಸಟ್ಟು ಆಡ್ಲಿ ಪ್ಲೀಸ್ ಬನ್ನಿ ಅವ ಬೇತೆ ಬಡ್ಚದಲ್ಲ ಪಾಪ ಇಟ್ಟೆ ಸುಧಾರ್ವೆ ಏನಲಕ್ಕ ತಾಳಗೆ ತೊಂಜಾನ್ ಬಂಜಿಗೆ ಮಾತ್ರ ಒಂಜಿ ಯಾವಿಯೇ ಉಚ್ಚಿನ ಪೋಯಿ ಮಾರ್ಯಾರೆ ಮಂಚಗಲಡು ಊಲ್ತುಂಡಲ ಲೈಟಿಂಗ್ ದಾಯ ಪಂಡ ಎಲ್ಲೆಡ್ದೊಕ್ಕ ನಮಕೊಂಜಿ ಪರ್ಬ ಶುರುವಾತಂಡು ಚೌತಿ ಅಂಚದು ಗಣಪತಿ ದೇರೊಂಡು ಮಂಚಕಲ್ಲಡು ತೂಕ ಆಂಡ ಎಂಕ್ಲೆಗ್ ಬತ್ತು ಪೋಡು ಓಕೆ ಎಂಗ್ಲು ಅಲೆಕ್ಸ್ಗೆ ಪೋಯ ಅಲೆಕ್ಸ್ಡ್ ಉಂಡತಿ ಎಡ್ಡೆ ಕಲೆಕ್ಷನ್ ಇತ್ತಂಡು ಸೊ ಪಾಪ ಆಯ್ಲಂಚಿನಿ ನಮ್ಮ ಕೊರ್ಪುನಾರ ಸೇಲ್ಸ್ ಮ್ಯಾನ್ ಸೊ ಎಡ್ಡೆ ಅಂಗಿಲ ಬಾಡಿಯರು ಖುಷಿ ಆಂಡ್ ಒಂಜಿತ್ತುನಾಗ ಬೆಟರ್ ಇತ್ತಂಡು ಬಟ್ ಎಂಕುಲು ಆಯ್ಗೆ ಒಂಜಿ ಡ್ರೆಸ್ಗೆ ತೊಂಡ ನೆಕ್ಸ್ಟ್ ಏಪಂಡ್ಲ ಗೆತೊನ್ಗ ಬಂದು ಅಂಚೆನೆ ತೂಂದುಲ ಡ್ರೆಸ್ ಆಯ್ಗೆ ಪೂರ ಓವು ತುಂಡಲ ಆಯ್ಗೆ ಸೂಟೇಬಲ್ ಅವನು ಇತ್ತಂಡು ಸೊ ಐಟ ಎಂಗಲ್ ಚಾಯ್ಸ್ ಮಲ್ಪೊಡು ಅಂಡಲ ಅಂಚೆ ಅದು ಟ್ರಯಲ್ ರೂಮ್ ಪೂರ ಪೋದು ಆಯ್ಗೆ ಪಾಡ್ಪಾದು ಪೂರ ತುಂಡು ಅಂಚೆನೆ ಆಯ್ಗೆ ಡ್ರೆಸ್ ಒಂಜಿಗೆ ತೊನ್ನತ್ತೆ ಸೊ ಐತ ನೆಕ್ ಚಪ್ಪಲ್ ಒಂಜಿಗೆ ತೊನ್ಗ ಬಂದು ವಾಚ್ ಆಲ್ರೆಡಿ ಇತ್ತಂಡು ಸೊ ಅಂಚೆ ಚಪ್ಪಲ್ಲಾಗೆ ತೊಂದು ಸೀದಾ ಇಲ್ಲಾಗ ಬತ್ತ ಎಂಕಲು ಓಕೆ ಹೆಂಗ್ಲು ಇತ್ತು ಇಲ್ಲಾಗ ಗೊತ್ತಿನ ಆತ 8:30 ಅಂಡ 7 ಗಂಟೆಗೆ ಇದ್ದಾರ್ತ ಮುಲ್ಪಂಡ 8:30ಗೆ ಮೂಲುಲ್ಲ ಸೊ ದಾಳಗೆ ತುಂದಿಜ್ಜ ಗಹನಗೆ ಡ್ರೆಸ್ ಮಾತ್ರ ಗೆತ್ತೊಂದಿ ಸೊ ಡ್ರೆಸ್ ಹೆಂಗೆ ಗೆದ್ದದಿತ್ತಂತಲೆ ಮಸ್ತ್ ಲಾಯ್ ತೋಜಿದ ಗಹನ ತೋಜಿಂಡು ಪಾಡ್ನಾಗ ಟ್ರಾವೆಲ್ ಮಾಡ್ತಂದು
ಸೊ ನೆಕ್ಕಿಯದು ಕೂತುಂಡೆ ಏಳುದು ಚಿಲ್ಲರೆ ಒಂಜಿ ಶರ್ಟ್ ಪ್ರಿಂಟೆಡ್ ಉಂಡು ಸೊ ಮಸ್ತ್ ಶೂಪ್ ತೋಜು ನಾ ವೈಟ್ ಅತ್ತೆ ಅಂಚೆ ಅದೇ ಮಸ್ತ್ ಲೈಕ್ ತೋಜುಂಡು ಅಂಚನೆ ಒಂಜಿ ಇತ್ತದ ಆ್ಯಂಕಲ್ ಲೆಂತ್ ಪ್ಯಾಂಟ್ ಫಾರ್ಮಲ್ಸ್ ಲಕ ಇನ್ ಶರ್ಟ್ ಆ್ಯಕ್ಚುಲಿ ಒಂದು ಇನ್ ಶರ್ಟ್ ಮಲ್ಪರೆ ಇಜ್ಜಿ ಒಂದು ಔಟೇ ಮಲ್ಪರೆ ಬಟ್ ಒಂದು ಇನ್ನು ಮಲ್ಪನಾಗ ಪೊರ್ಲು ತೋಜುಂಡು ನೆತ್ತ ಕಾಂಬಿನೇಷನ್ ಅಂಚೆ ಅದು ಈ ಪ್ಯಾಂಟ್ಗೆ ತೊಂದ ಈ ಪ್ಯಾಂಟ್ಗೆ ಹಾಜನು ಉತ್ತ ಪದ್ದೊಂಬ ಓಕೆ ಎಂದಾಂಡ್ ಬೊಕ ಒಂದು ಪ್ಯಾಂಟ್ ಎಲ್ಲ ಮೆಟೀರಿಯಲ್ ಅದು ಶೋಪ್ ಉಂಡು ಐದ ತಾಯಿಗೆ ನಮಗೆ ತೊಂಡ ಸ್ಯಾಂಡಲ್ ಐಕ್ ಸೂಟ್ ಹಾಪಿನ ಗೆತ್ತೊಂದಿತ್ತ ಐಗೆ ಇಷ್ಟ ಇದ್ದವು ಬ್ರೌನ್ ಕಲರ್ಡ್ ಲೆದರ್ದ ಗೆತ್ತೊಂದ ಐಗೆ ಇಷ್ಟ ಇಜ್ಜಿ ಐಕೋಸ್ಕರ ಮುಂದೆ ಗೆತ್ತೊಂದಿದ್ದೆ ಚಪ್ಪಲ ಒಂದು ಆಲ್ರೆಡಿ ದುಂಬಲು ಎತ್ತು ನಾನು ತಾಯಿಗಿಂದ ಇತ್ತು ಮಿಂಟುಡು ಉಂಡ ಅನ್ನೊಂದು ಆತ ಮಿಂಟುಡು ಇತ್ತು ಚಪ್ಪಲ್ ಬಟ್ ಐಗೆ ನನಗೆ ಇಷ್ಟ ಅನ್ನದಿ ಅಂದು ಚಪ್ಪಲ್ ಮಿಂಟುಡು ಏನ್ ತಿನಿಕ್ 330 ಓಕೆ ಎಂಕ್ಲ ಗಡ್ಡೆ ಬಡ್ಡೆ ಬಾಯ್ ಎಲ್ಲ ಮಿಂಚಿಂಗ್ ಎಲ್ಲ ಮಿಂಚಿಂಗ್ ಬಡ್ಡೆ ಬಾಯ್ ಮಿಂಚಿಂಗ್ ಅತ್ತೆ ಹೊಸ ಡ್ರೆಸ್ ಪೂರ ಪಾಡೊಂದು ಆಹಾ ಅತ್ತೆ ಗಾನ ಮೂಲೆ ಪಡ ಎಲ್ಲ ಮಿಂಚಿಂಗ್ ಇಂಗಲ ಬಡ್ಡೆ ಬಾಯ್ ಪೊಕ್ಕಡೆ ಮಿಂಚಿ ಮಗ ಈ ಮಿಂಚಿಂಗ್ ಅತ್ತ ಬಾಯ್ ಹೊಸತ್ತಿ ಅಂಗಿ ಪೂರ ಪಾಡ ಹೋಗಿನಿಯಾ ಶೈನಿಂಗ್ ಯಾ ಶೈನಿಂಗ್ ಸ್ಟಾರ್ ಎಂಗಲ್ಲ ಬಂಡಿ ಜರ ಮಿಂಚಿಂಗ್ ಅತ್ತದ ఒక షైనింగ్ అదా ఎల్లగహన్ షైనింగ్ స్టార్ ఏ ಎಂಗಲ ಬರ್ಡೇ ಬಾಯ್ ಮಾತೆರ್ಲ ಪ್ರೀತಿ ವಿಶ್ ಮಾಡ್ಬಿಡ್ಲಿ ಎಂಗಲ ಬರ್ಡೇ ಬಾಯ್ಗೆ ಎಂಗ್ಲ ಬರ್ಡೇ ಬಾಯ್ ಬರ್ಡೇ ಬಾಯ್ ಬರ್ಡೇ ಬಾಯ್ ಬರ್ಡೇ ಬಾಯ್ ಕೀಟಲಿ ಕೃಷ್ಣ ಓ ఆయన మళ్ళా గాయ అతను కారుని తూతారా తులే తులే సాలెడి జాల్టత్తు ఓకే ఒకల మాతుగా తేడ్ ನಮ್ಮ ಉಲೈಪೋಯಿ ಓಕೆ ಇಂಗ್ಲೇಗಿನಿ ಕಜ್ಜಿ ಪೆಂಜ ಗೊತ್ತುಂಡೆ ಪಂಡೇನಿಗೆ ಟೊಮೆಟೊ ಸಾರು ಅಜ್ಜಿ ಅಂಚ ಮೂಲ ಸೊಪ್ಪು ಫೋನಾಗೆ ಒಣಸ್ ಮಲ್ತು ಹೋತೆ ಒಂಚೂರು ಎಲ್ಲದ ಬಟ್ಟೆದ ವ್ಲಾಗ್ಗೆ ಅನ್ನ ವೆಜ್ ವ್ಲಾಗ್ ಎಲ್ಲ ಅಂಚೆನೆ ಕಾಡೆಲ್ಲ ಹಾಕಿದ ಟೆಂಪಲ್ ಪೂರ ಪೋರೆಂಡು ಸೊ ವ್ಲಾಗ್ನೆ ಏನು ಮಲ್ತೊಂದುಲ್ಲೆ ಇನ್ನಿತ ವ್ಲಾಗ್ ಇಷ್ಟ ಅಂಡ ಗಹನ ಎಂಡು ಮಲ್ಪೆದುಲ್ಲೆ ಹಾಂ ಅಲ್ಲ ಹಿಂಚಲ್ಲ ಹಾಂ ಪಲ್ಲೆ ಗಹನ ಎಂಡು ಮಲ್ಪೆ ನಾಟಕ ಬರ್ಚಿ ಪಲ್ಲೆ ಪನಿಯಾ ಒಮ್ಮೆ ಲಕ್ಮೆ ಇಂಥ ಬ್ಲಾಗ್ ಇಷ್ಟ ಅಣ್ಣ ಲೈಕ್ ಮಾಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ಬಾಯ್